ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಒಡಿಪು ಶ್ರೀಕೃಷ್ಣ ಮಠಟು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಶ್ರೀಕೃಷ್ಣ ಲೀಲೋತ್ಸವ ವಿಟ್ಲಪಿಂಡಿ ಉಚ್ಚಯ ನಡೆದು ಸೋಮವಾರ ಅಷ್ಟಮಿದ ಆಚರಣೆ ನಡೆತ್ತದೆ. ರಾತ್ರಿ ಚಂದ್ರ ಉದಿಪುನ ಪೊರ್ತುಡು ಶ್ರೀಕೃಷ್ಣ ದೇವರಿಗೆ ಅರ್ಘ್ಯ ಬುಡಿಯೇರು. ಒಡಿಪು ಶ್ರೀಕೃಷ್ಣ ಮಠಟು ಸೋಮವಾರ ಬುಕ್ಕ ಅಂಗಾರೆ ಅಷ್ಟಮಿ ಆಚರಣೆದ ಭಾರಿ ಗೋಜಿ ನಡೆತುಂಡು. ಪರ್ಯಾಯ ಪುತ್ತಿಗೆ ಮಠಾಧೀಶರು ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿಯರನ್ನ ದುಂಬಾಳ್ತಿಡು ಕಿರಿಯ ಸ್ವಾಮೀಜಿ ಶ್ರೀ ಸುಶೀಂದ್ರ ತೀರ್ಥ ಸ್ವಾಮೀಜಿ ಇರಿತದು. ಸೋಮವಾರ ಅಷ್ಟಮಿದ ವಿಶೇಷ ಆಚರಣೆ ಆದಿತ್ತಂಡು ಭಂಡಾರಕೇರಿ ಮಠದ ಶ್ರೀ ವಿದ್ಯೇಶ ತೀರ್ಥ ಸ್ವಾಮೀಜಿ, ಅದಮಾರ್ ಮಠದ ಶ್ರೀ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿಯರು ಈ ಪೊರ್ತುಡು ಸಾಯೋಗಿತ್ತೇರು. ಕಾಂಡೆ ಮಧ್ವ ಮಂಟಪಡು ಮರತ ತೊಟ್ಟಿಲ್ದ ಉಲ ಇತ್ತನ ಕೃಷ್ಣನ ಮಣ್ಣದ ಮೂರ್ತಿಗೆ ಪೂಜೆ ಸಂದಾದು ಡೋಲು ಉಚ್ಚಯಗೂ ಪರ್ಯಾಯ ಸ್ವಾಮೀಜಿಯರು ಚಾಲನೆ ಕೊರಿಯರು. ರಾತ್ರಿದ ನೈವೇದ್ಯಗೂ ಉಂಡೆಕಟ್ಟುನ ಮೂರ್ತಾಂಡ್ ಸುರತ್ಕಲ್ ಹೊಸಬೆಟ್ಟು ವಿದ್ವಾನ್ ರಾಜೇಶ್ ಬಾಗ್ಲೋಡ್ ಬೊಕ್ಕ ಶಿಷ್ಯರಿಳಿದು ಅಷ್ಟೋತ್ತರ ನೂದು ಪುರಲ್ ಉರಿಪುನ ಮಣಿಪಾಲದ ಶ್ರೀ ದುರ್ಗಾಂಬ ಯಕ್ಷಗಾನ ಕಲಾಮಂಡಳಿಡಿದು ಶ್ರೀಕೃಷ್ಣ ಪುಷ್ಪ ವಿಲಾಸ ಯಕ್ಷಗಾನ ಪಿಲಿಯೇಸ ನಲಿಕೆದ ಪ್ರದರ್ಶನ ನಡೆತಂಡು. ಕೃಷ್ಣ ಮಠದ ಅಂಗಣ ಗೀತಾ ಮಂದಿರ ಪುತ್ತಿಗೆ ಮಠಟು ಜೋಕ್ಲಿಗೆ ಕೃಷ್ಣವೇಷ ಪಂತ ನಡೆತಂಡು. ರಥಬೀದಿ ನಗರದ ಪಾಕಕಡಿಟ್ಟು ಕೃಷ್ಣವೇಷ, ಪೇಪರ್ ವೇಷ, ರಕ್ಕಸ ವೇಷ ಪಿಲಿಯೇಸದಾಗ್ಲು ಅವಲವಲು ಸಂಚಾರ ಮಲ್ತೊಂದು ಗುಮ್ಮನ ಇತ್ತೇರು. ಯುವರಾಜ್ ಮಸ್ಕತ್ ಸೇವಾರ್ಥ ವಿಶೇಷ ಪುರ್ಪಾಲಂಕಾರ ಮಲ್ತಿತ್ತೇರು. ಪರ್ಯಾಯ ಪುತ್ತಿಗೆ ಮಠಾಧೀಶರು ರಾತ್ರಿ ಚಂದ್ರನ ಉದಿಪದ ಪೊರ್ತುಡು ಶ್ರೀಕೃಷ್ಣ ದೇವರಿಗೆ ಅರ್ಘ್ಯ ಬುಡಿಯರೆ. ಊರ ಪರ ಊರ ಭಕ್ತರು ಒಡಿಪುಗು ಬತ್ತದು ಸೇರ್ತಿತ್ತೇರು. ಭಕ್ತರಿಗಳ ಅರ್ಘ್ಯ ಬುಡುಪುನ ಅವಕಾಶ ಮಲ್ತು ಕೊಡ್ತಿತ್ತೇರು. ಹೆಚ್ಚಿಗೆ ಪೊಲೀಸ್ ಭದ್ರತೆ, ಹೋಮ್ ಗಾರ್ಡ್ ವ್ಯವಸ್ಥೆ, ಕರ್ನಾಟಕ ರಾಜ್ಯದ ದಿನ ಹತ್ಯಾರ ಪಟ್ಲಾಮು ಶ್ವಾನದಳ ಸಿಸಿಟಿವಿ ವ್ಯವಸ್ಥೆ ಇಂಜ ಮಾತ ಬಗೆಟ್ಲ ಭದ್ರತೆ ಮಲ್ತದಿರು. ಅಂಗರೆ ವಿಟ್ಲಪಿಂಡಿ ಉಚ್ಚಯ ನಡೆತಂದುಂಡು. ಸಂಘಟನೆ ನಡೆದು ಸೇವೆ ಜಿಎಸ್ಬಿ ಸಮಾಜ ಹಿತರಕ್ಷಣಾ ವೇದಿಕೆದ ವಿಶೇಷ ಆದಿತ್ಯದ ಸಮಾಜದ ಮಾದರಿ ಸಂಘಟನೆ ಆದುಂಡು ಡಾಕ್ಟರ್ ಪಿ ಗೌರಿ ಪೈ ಪಂತೇರು. ಒಡಿಪು ಜಿಲ್ಲಾ ಜಿಎಸ್ಬಿ ಸಮಾಜ ಹಿತರಕ್ಷಣಾ ವೇದಿಕೆದ ನಿನ್ನಟ್ಟು ಅಂಬಾಗಿರಡು ನಡತ್ನ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ಆರು ಪಾತೇರಿಯರು. ಒಡಿಪು ಜಿಲ್ಲಾ ಜಿಎಸ್ಬಿ ಸಮಾಜ ಹಿತರಕ್ಷಣಾ ವೇದಿಕೆ ದುಂಬಾಳ್ತಿಡು ಮುದರಂಗಡಿ ಸಮರ್ಪಣಾ ಚಾರಿಟೇಬಲ್ ಟ್ರಸ್ಟ್ ಜೊತೆ ಸೇರಿಡು ಅಂಬಾಕಿಲು ಅಮೃತ ಗಾರ್ಡನ್ ಸಭಾಭವನುಡು ಜಿಎಸ್ಬಿ ವಿದ್ಯಾರ್ಥಿ ವೇತನ ಪಟ್ಟುನ ಶೈಕ್ಷಣಿಕ ದತ್ತತೆ ತೊನ್ನ ಶೈಕ್ಷಣಿಕ ಪ್ರೇರಣಾ ಕಾರ್ಯಾಗಾರ ಬೊಕ್ಕ ಪ್ರತಿಭಾ ಪುರಸ್ಕಾರ ಕೊರಪುನ ಲೇಸಿ ಅಟ್ಟಣೆ ಆದಿತ್ತಲು. ವಿದ್ಯಾಪೋಷಕ ನಿಧಿ ವಿದ್ಯಾರ್ಥಿ ವೇತನ ಯೋಜನೆ ಗುರ್ಕಾರ್ಯರು ಎಸ್ಎಸ್ ನಾಯಕ್ ಎದುಕೊಂಡಿರು ವೇದಿಕೆ ಸಂಚಾಲಕರು ಆರ್ ವಿವೇಕಾನಂದ ಶೆಣೈ ಸುರುತ ಪಾತೆರ ಪಂಡೇರು. ದುಂಬುದ ಲೆಕ್ಕ ಪರಿಶೋಧಕರು ಕೆ ಕಮಲಾಕ್ಷ ಕಾಮತ್ ಗುರ್ಕಾರ್ ಮೇಡು. ಪುತ್ತೂರು ಆನಂದಾಶ್ರಮ ಸೇವಾ ಟ್ರಸ್ಟ್ ಸ್ಥಾಪಕರು ಡಾಕ್ಟರ್ ಪಿ ಗೌರಿ ಪೈ, ಬೆಂಗಳೂರು ಆರ್ಎನ್ಎಸ್ ಸಮೂಹ ಸಂಸ್ಥೆದ ಸಿಇಒ ಡಾಕ್ಟರ್ ಸುಧೀರ್ ಕೆಎಲ್ ಇಂಚ ಮಲ್ಲಬಿನ್ನಿ ರೀತಿದ್ದು ಲೇಸು ಉದಿಪನಾಂಡ ಡಾಕ್ಟರ್ ಪಿ ಗೌರಿ ಪೈ ಪತಿರ್ದು ಸಂಘಟನೆದು ಸೇವೆ ಒಂದು ಜಿಎಸ್ಬಿ ಸಮಾಜ ಹಿತರಕ್ಷಣಾ ವೇದಿಕೆದ ವಿಶೇಷ ಆದುಂಡು. ಸಮಾಜಗೂ ಬೋಡಾಯಿನ ಕಾರ್ಯಲೆಗೂ ಒತ್ತು ಕೊರ್ದು ವೇದಿಕೆ ಸಮಾಜಗೂ ಮಾದರಿ ಸಂಘಟನೆ ಆದುಂಡು ಪಂಡೇರು.
ಡಾಕ್ಟರ್ ಸುಧೀರ್ ಕೆಎಲ್ ದಿಕ್ಷುಚಿ ಭಾಷಣ ಮಲ್ತದು ಅಪ್ಪೆ ಅಮ್ಮೇರು ಗುರು ಬೊಕ್ಕ ಲೋಕದರಣ ಏಪಲ ಮರಪ್ಪಂದೆ ಸಂದಾವಡೊಂದು ಪಂಡೀರು. ಈ ವರ್ಷ ಒಟ್ಟು 1,01,81,000 ರೂಪಾಯಿ ಸಮಾಜ ಸೇವೆಗಾದ ಗಳಿಸಿದಿರು. 121 ಜನ ಬರವು ಕಲ್ಪನಾ ಬರವು ಸಂಸ್ಥೆಗೆ ಕಟ್ಟುನ ಕಾಸಿನ ವಿದ್ಯಾರ್ಥಿ ವೇತನ ಆದ ಪಟ್ಟೀರು. ಜಿಎಸ್ಬಿ ಸಮಾಜದ ಪಿರವರಿದ್ನ 110 ಕುಟುಂಬಗಳಿಗೆ ಪಣವಸಾಯ ಕುಟುಂಬ ಕುರುಪುನ ಚೈತನ್ಯ ನಿಧಿ ಯೋಜನೆಗೆ 10 ವರ್ಷ ಆಯ್ನಲೆ ಕೊಡು ಪ್ರತಿಯೊಂಜಿ ಕುಟುಂಬಗೂ 16,000 ರೂಪಾಯಿ ದಂಚ 19 ಲಕ್ಷ ರೂಪಾಯಿನ ಪಟ್ಟೀರು. ವೇದಮೂರ್ತಿ ಪಡುಬೇದ್ರ ದೇವಿದಾಸ ಶರ್ಮೇರ್ನ ಜೋಕುಲು ತಾಪಣೆ ಮಲ್ತದ್ನ ದತ್ತಿ ನಿಧಿಡ್ದು ಸಂಸ್ಕೃತ ವೇದ ತರ್ಕ ಸುಧಾ ಪಾಠ ಇಂಚಿತ್ತಿನೆಂಟು ಮಾತ ಸಾಧನೆ ಮಲ್ತದ್ನ ಸಂಸ್ಕೃತ ಸಾಹಿತ್ಯಡು ಡಾಕ್ಟರೇಟ್ ಪದವಿ ಪಡೆಯಿನ ಡಾಕ್ಟರ್ ಪಂಡಿತ ಎಂ ನರಸಿಂಹ ಆಚಾರ್ಯ ಸಂಸ್ಕೃತ ವಿಶ್ವವಿದ್ಯಾನಿಲಯದ್ದು ದ್ವೈತ ವೇದಾಂತ ವಿಭಾಗಗಳು ಬಂಗಾರದ ಪದಕ ಪಡೆಯಿನ ಅರವಿಂದ ಭಟ್ ನ್ಯಾಯಸುಧ ಪರೀಕ್ಷೆಡು 2 ಮಾರ್ಕ್ಸ್ ದಿತ್ತಿನ ರಾಘವೇಂದ್ರ ಆಚಾರ್ಯ ಬುಕ ರಾಮಕೃಷ್ಣ ಭಟ್ ಮುಕ್ಲಿಗೆ ಮರ್ಯಾದೆ ಮಲ್ತೇರು. ಆಂಧ್ರ ಪ್ರದೇಶದ ಜಿಎಸ್ಬಿ ಸಮಾಜದ ಸಂಚಾಲಕರು ನಂದ್ಯಾಲ ರಘುವೀರ್ ಶಿಣಿ ಗುರುಕಾರ್ಮೆ ವಹಿಸಿದ ಕಮಲಾಕ್ಷ ಕಾಮತೆರೆಗೆ ವಿಶೇಷ ಮರ್ಯಾದೆ ಪುರಸ್ಕಾರದ ಒಟ್ಟಿಗೂ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಬೈಲೂರದ ಹೊಸಬೆಳಕು ಸೇವಾ ಟ್ರಸ್ಟ್ದ ತಾಪಕೆರು ತನುಲಾ ತರುಣರಿಗೆ 2 ಲಕ್ಷ ರೂಪಾಯಿ ದೇಣಿಗೆ ಕೊರ್ದು ಮರ್ಯಾದೆ ಮಲ್ತೇರು. ಕಮಲಾಕ್ಷ ಕಾಮತ್ ಗುರುಕಾರ್ಮೆದ ಪಾತೆರ ಪಂಡದು ಕೊರ್ದು ಮರಪೊಡು ಮೆರೆಯರ ಬಳಿ ಸಮಾಜದ ಋಣನು ಅಗತ್ಯ ಉಪ್ಪಣಕ್ಲೆ ಕೂರ್ಪಣಿದ್ದು ವಾಪಸ್ ಕೊರಳಿಯಿಂದ ಸಲಹೆ ಕೊರಿಯರು. ಜ್ಯುವೆಲರಿ ಉದ್ಯಮಿ ಬೆಂಗಳೂರದ ಡಾಕ್ಟರ್ ಪ್ರತಾಪ್ ಮಧುಕರ್ ಕಾಮತ್, ಕುಡ್ಲದ ವೆಂಕಟರಮಣ ದೇವಸ್ಥಾನದ ಆಡಳಿತ ಟ್ರಸ್ಟಿ ಎಂ ಕಿರಣ್ ಪೈ, ದುಬೈದ ಡಾಕ್ಟರ್ ಚಂದ್ರಕಾಂತ್ ಭಟ್, ಉದ್ಯಮಿಲೈನ ರಾಜೇಂದ್ರ ಶೆನಿ, ಗಿರೀಶ್ ರಮಾನಾಥ್ ಪೈ, ಪ್ರತೀಕ್ಷಾ ಪೈ, ಸತ್ಯಭಾಮ ಕಾಮತ್, ವಿದ್ಯಾಪೋಷಕ ವಿದ್ಯಾರ್ಥಿ ನಿಧಿ ಯೋಜನೆದ ವಿಜಯಕುಮಾರ್ ಶೆನಿ ಬುಕ ಸುಬ್ರಹ್ಮಣ್ಯ ಪ್ರಭು ಪಾಲ್ದೊಂಡಿರು. ಪ್ರಧಾನ ಕಾರ್ಯಂತಿರು ಸಾಣೂರು ನರಸಿಂಹ ಕಾಮತ್ ಕಾರ್ಯಕ್ರಮ ಸುಧಾರ್ತಿರು. ಗುರ್ಕಾರಿರು ಸತೀಶ್ ಹೆಗಡೆ ಕೋಟ सुलमे संदायर एक सान एक चक बरोदवरले जेव्हा हे फंक्शनाक इतले जण ನಂಗೆ काम करतना म्हाका बद्दचे हाणे पुतूर आयोन म्हाका मेळ्ळेले निमती म्हाका आज हांगे येवच्याक जाल्ले देवान म्हाका हांगा हाडयली आनी आज म्हाका काय अर्दकून देंवतनाची देवान म्हाका मन दिलें मागीर चेक बूक काडलें एक सान एक अमावंटाक बरोवन दवरलें पाप तांकां पावतकी नांकी इतले जण आतां सेवेनी करताची हें एक स्मॉल अमावंट तांकां हांव दिवचें कितले म्हण म्हाका एक पुडगासना बरयलेलें जाल्यार हांव एक सान चेक तुगेलें हें बस्त दुर्बळ आशिल्ल्यांक जेव्हा आसता तांकां जाल्यार तांकां मनान तूं समाधान ना तांकां मानताऱ्यांक हांकां पुरो एक आश्रय दिवचें एक आश्रम स्टार्ट केला ताका फ्री जावन घेता कोणाकय आयल्यार थंय चंद जावन चलता आस तें तुमकां सांगूक म्हाका भारी खुशी जाता. आमकां मार्क्स जाय 90%, 95%, 98%, 99% मार्क्स मातशी धांवता आसचे आमी सक्कड मार्क्स मातशी धांवता आसचे जाल्यार भावनात्मक जावन आमी भरती मातशी वता आसची काकचेष्टा बकोध्यान स्वान निद्रा अल्पहारी ग्रहत्यागी विद्यार्थी पंचलक्षणम म्हणून काकचेष्टा म्हळ्यार कळ्ळो तुमकां सक्कड गोतस खंयचे पुणी एक बर्ड संतू इंटेलिजंट अँड हार्ड वर्कर म्हळ्यार ते कळ्ळो कागे हार्ड वर्करचे रेडी नाची तांकां बर्ती वग्गी मेळका दे वांट टू गेट थिंग्स अर्ली अँड ಈಸಿ ಅಂತ मेळका भारी सुलभ ಅಂತ मेळका कष्ट काडचे रेडी नाची कष्ट काडचे खंडित रेडी नाची हार्ड वर्करचे रेडी नाची वग्गी जावका आनी ಈಸಿ ಅಂತ मेळका खंयचे खंयचे आमकां वग्गी मेळतकी वॉट एवर यू गेट एट द अर्लियस्ट इट विल लीव यू आल्सो एट द अर्लियस्ट म्हणून ಇಸ್ಕಾನ್ ಸಂಸ್ಥೆ ಕೂಡದ ಶ್ರೀಕೃಷ್ಣ ಬಲರಾಮ ಮಂದಿರ ಪಿವಿಎಸ್ ಕಲಾಕುಂಜ ಕೊಡಿಯಲ್ ಬೈಲ್ಡ್ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ 2 ದಿನ ನಡೆದಿದೆ. 2ನೇ ದಿನ ಸೋಮವಾರ ರಾತ್ರಿ ಮಹಾ ಅಭಿಷೇಕ ತೊಟ್ಟಿಲ್ ಸೇವೆ ಮಹಾಮಂಗಳಾರತಿ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡೆದಿದೆ. ಕುಡ್ಲದ ಕೊಡಿಯಲ್ ಬೈಲ್ ಪಿವಿಎಸ್ ಕಲಾಕುಂಜದ ಶ್ರೀಕೃಷ್ಣ ಬಲರಾಮ ಮಂದಿರಗಳು ಐತರ ಬುಕ್ಕ ಸೋಮವಾರ ಇಂಚ 2 ದಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ನಡೆದಿದೆ. ಊರ ಪರ ಊರ ಪಾಕ ಜನ ಭಕ್ತರು ಬತ್ತದು ಹರೇ ರಾಮ ಹರೇ ಕೃಷ್ಣ ನಾಮ ಸ್ಮರಣದ ಒಟ್ಟಿಗೂ 101 ಪಜ್ಜದಿ ಒಂದು ಶ್ರೀಕೃಷ್ಣ ಬಲರಾಮ ದೇವರಿಗೆ ಕೈ ಮುಗಿದು ಇಂಬು ನಟ್ಟೊಂದು ಪ್ರಸಾದದ ತೊಂಡಿರು. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದಲ್ಲೇ ಕೊಡು ಜೋಕ್ಲೆಗೆ ಸಾಂಸ್ಕೃತಿಕ ಬೇತೆ ಬೇತೆ ಪಂತೊಲು ನಿಂದಿದ್ದಿದ್ದು ಭರತನಾಟ್ಯ ಬುಕ್ಕ ಭಗವದ್ಗೀತದ ಪಂತೊಲೆಡು ಗೆಂದಿನಕ್ಲಿಗೆ 2ನೇ ದಿನ ಸೋಮವಾರ ಇನಾಮ್ ಪಟ್ಟಣ ಲೇಸ್ ನಡೆತಂಡು. ಶ್ರೀ ಸನಂದದಾಸ ಪ್ರಭು ಈ ಪೊರ್ತುಡು ಪಾತಿರ್ದು ಸಂಸ್ಕೃತಿ ಬರವು ಬುಕ್ಕ ಧಾರ್ಮಿಕತೆ ಉಂದಿಡ್ದು ನಿಕ್ಲು ಕೃಷ್ಣ ಕೈತಲಾಪಾರು ಕಲೆ ಸಂಸ್ಕೃತಿಗೆ ಪುದರ್ಪೋಯಿನ ದಕ್ಷಿಣ ಕನ್ನಡೋಡು ಶ್ರೀಕೃಷ್ಣ ಪ್ರಜ್ಞೆ ಹೆಚ್ಚು ಉಂಡು.
ಕಲ್ಜಿಗೆ ಒಂದು ಧರ್ಮ ಕಮ್ಮಿ ಆ ಒಂದು ಪೋನಗ ನಮ್ಮ ಜೋಕ್ಳಿನ ಸಂಸ್ಕೃತಿದ ಹಂಚಿಕೊನೋಡು ಎಂಚಿನ ಕಾರ್ಯಕ್ರಮಲಿಡು ಪಾಲ್ದೆತೊನ್ನಗ ಧಾರ್ಮಿಕತೆ ಬುಲೆ ಉಣ್ಣೊಂದು ಪಂಡೇರು. ಸಿಂಡಿಕೇಟ್ ಬ್ಯಾಂಕ್ದ ದುಂಬುದ ಮ್ಯಾನೇಜರ್ ರೇಖಾ ಶಾಲಿನಿ ಬೊಕ್ಕ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಮ್ಯಾನೇಜರ್ ನರೇಂದ್ರ ಬಿನ್ನೆರಾದಿತ್ತದು ಪಂತುಲಿಡು ಗೆಂದಿನಕ್ಲೆಗ್ ಇನಾಮ್ಲಿನ ಪಟ್ಟೇರು. ಶ್ರೀಕೃಷ್ಣ ಬಲರಾಮರಿಗ್ ಭಕ್ತರಿಡ್ದು ತೊಟ್ಟಿಲ್ ಒಚ್ಚಿನ ಸೇವೆ, ಇಸ್ಕಾನ್ ಸಂಸ್ಥೆಡ್ದು ಮಹಾ ಅಭಿಷೇಕ, ಭಕ್ತರಿಡ್ದು ಅಭಿಷೇಕ, ಪುರ್ಪದ ಅಭಿಷೇಕ, ಭಜನಾ ಸಂಕೀರ್ತನೆ, ಮಂತ್ರಘೋಷ ನಡತಂಡು. ಇಸ್ಕಾನ್ ಸಂಸ್ಥೆದ ಕುಡ್ಲ ಮುಖ್ಯಸ್ಥರು ಬೊಕ್ಕ ಅಕ್ಷಯ ಪಾತ್ರ ಫೌಂಡೇಶನ್ದ ಕುಡ್ಲದ ಮುಖ್ಯಸ್ಥರು ಶ್ರೀ ಗುಣಕರ ರಾಮ ಪ್ರಭು ಪ್ರವಚನ ಕುರ್ದು ಕೃಷ್ಣನ ಒಟ್ಟುಗೂ ನಂಗೆ ವಿಶೇಷ ಸಂಪರ್ಕ ಉಂಡು, ಮಾತ ಜೀವರಾಶಿಗಳ ಸಂಪರ್ಕ ಉಂಡು, 5,000 ವರ್ಷಲಡಿ ದುಂಬು ಕೃಷ್ಣದೇವಿರ ಅವತಾರ ತಾಳಿರು, ಇತ್ತ ಕೃಷ್ಣೆ ಪ್ರತ್ಯಕ್ಷ ಆಪಣೆನೇ ನಮ್ಮ ಮಾತ ಕಾತೊಂದುಲ್ಲ ಅಂದ್ ಪಂಡಿರು. ರಾತ್ರಿ ಶ್ರೀಕೃಷ್ಣ ಬಲರಾಮ ದೇವರಿಗೆ ಮಹಾಮಂಗಳಾರತಿ ಪತ್ತಿರು. ಊರ್ದ ಸುತ್ತಮುತ್ತದ ಭಕ್ತಿರ ಅಂಚನೆ ಅಂತಾರಾಷ್ಟ್ರೀಯ ಶ್ರೀಕೃಷ್ಣ ಪ್ರಜ್ಞಾ ಸಂಸ್ಥೆ ಇಸ್ಕಾನ್ದ ಅಭಿಮಾನಿಗಳು ಸಂಸ್ಥೆಡ್ ಕೆಲಸ ಮಲ್ಪನಕ್ಲು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆಡು ಪಾಲ್ದೆ ತುಂಡಿರು. ಯಸ್ಯ ಪ್ರಭಾ ಪ್ರಭವತೋ ಜಗದಂಡ ಘೋರ ಸತ್ವಂ ವಿಶುದ್ಧ ಸತ್ವಂ ಗೋವಿಂದಮಾದಿ ಪುರುಷ ಭಾವ ನಿಚಯ ವಿಹಿತಾಶಯೇನ ತದಿ ವಿಕಾರ ವಿಶೇಷ ಯೋಗಾತ್ ಸಂಜಾಯತೆ ನಹಿ ತತಃಪತಿ ಯಸ್ತ್ವಿಂದ್ರ ಗೋಪಮತವೇಂದ್ರ. ಹರಿ ಕೃಷ್ಣ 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 ಹರಿ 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 ರಾಮ ಹರಿ ರಾಮ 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 ಹರಿ ಹರಿ ಹರೆ ಕೃಷ್ಣ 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 ಹರಿ ಹರಿ ಹರೆ ರಾಮ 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 ಹರಿ ಹರಿ. Which is Dakshina Kannada is rich in art and culture. You can see this especially Yakshagana and Talamadale, such a wonderful art. Very naturally the Krishna's many roles, Krishna's many leelas are being played very successfully. So king is to patronize these things and naturally people would become Krishna conscious. He did not take birth like us. He appeared with Shankha Chakra Gadha Padma, Vishnu, the Supreme Personality of Godhead. He came with a purpose. We, after taking birth, we decide what should be the purpose. But Lord has decided what is the purpose before coming here. ವಿಟ್ಲದ ಪಿರುವಾಯಿ ಯುವಕ ಮಂಡಲ ಬೊಕ್ಕ ಕೃಷ್ಣ ಜನ್ಮಾಷ್ಟಮಿ ಸಮಿತಿ ಒಟ್ಟಾದು ಸೋಮವಾರ ಅಷ್ಟಮಿ ಉಚ್ಚಯದಲ್ಲೇ ಕೊಡು ಗೊಬ್ಬುದ ಕೂಟ ನಡಪಾಂಡು ಸರ್ವ ಧರ್ಮದಕ್ಲು ಸೇರಿದು ಈ ಕಾರ್ಯಕ್ರಮ ನಡಪಾಯಿನವು ವಿಶೇಷ ಆದಿತ್ತಂಡು. ಬಂಟ್ವಾಳ ತಾಲೂಕು ಪೆರುವಾಯಿ ಗ್ರಾಮಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿನ ವಿಶೇಷವಾದ ಆಚರಣೆ ಮಲ್ತೇರು. ಪೆರುವಾಯಿ ಯುವಕ ಮಂಡಲ ಬೊಕ್ಕ ಕೃಷ್ಣ ಜನ್ಮಾಷ್ಟಮಿ ಸಮಿತಿ ಒಟ್ಟಾದು ಈ ಕಾರ್ಯಕ್ರಮ ಆದಿತ್ತಂಡು. ಧರ್ಮ ಎಡ್ಡೆಪ್ಪು ಕಾತೊಂದು ಸರ್ವ ಧರ್ಮದಕ್ಲು ಸೇರೊಂದು ಕೃಷ್ಣ ಜನ್ಮಾಷ್ಟಮಿನ ಆಚರಣೆ ಮಲ್ತನ ವಿಶೇಷ ಆದಿತ್ತಂಡು. ಅಷ್ಟಮಿದಲ್ಲೇ ಕೊಡು ಜೋಕ್ಲೆ ಗೊಬ್ಬುದ ಕೂಟ ಆಟಣೆ ಮಲ್ತಿತ್ತಿರು. ಗ್ರಾಮದ ಜೋಕ್ಲು ಮಾತ ಒಂಜಾದು ಕಬಡ್ಡಿ ಕರದರ್ಪಣ ಸೇರ್ನಂಚ ಬೇತೆ ಬೇತೆ ಗೊಬ್ಬುಲೆಡು ಪಾದೆ ತುಂಡಿರು. ಮಲ್ಲಕ್ಲೆಗಾದು ಜಾರುಣ ಕಂಬ ಏರುನ ಪಂಥ ದಿದಿತ್ತಿರು. ಕಾಂಡಿಡ್ದು ಬಯ್ಯ ಮುಟ್ಟಲ ಬೇತೆ ಬೇತೆ ಗೊಬ್ಬುಲು ನಡತಂಡು. ಪೆರುವಾಯಿ ಪಂಚಾಯತ್ ಕೈತಲು ಗೊಬ್ಬುದ ಕೂಟ ನಡತದಿತ್ತದು. ಪಂಚಾಯತ್ ಗುರ್ಕಾರ್ದಿ ನೆಫಿಸಾ ಸೇರ್ನಂಚ ಸದಸ್ಯರು ಗ್ರಾಮದ ಹಿರಿಯರು ಪೊರ್ತುಡಿತ್ತಿರು. ಜಾತಿ ಧರ್ಮದ ಭೇದ ಮರೆತದು ಮಾತ ಧರ್ಮದಕ್ಲು ಈ ಕಾರ್ಯಕ್ರಮಕ್ಕೂ ಸಹಾಯ ಸಹಕಾರ ಕೊರದು ಗ್ರಾಮದ ಧರ್ಮ ಎಡ್ಡೆ ಪುಕಾತೊನ್ನೆನ್ ದೆರ್ತು ಪತ್ತದೇರು. ಸಮಾಜ ಸುಧಾರಣೆದ ಸಂತಿರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಾರ್ಧನ ಸಂದೇಶನು ಜನಸಾಮಾನ್ಯರಿಗೆ ಮುಟ್ಟಾದು ಜಾಗೃತಿ ಮೂಡವನ ಉದ್ದೇಶಡು ಗುರುಕುಲನ 107ನೇ ವರ್ಷದ ಜನ್ಮ ದಿನಾಚರಣೆದಲ್ಲೇ ಕೊಡು ಒಡಿಪು ಜಿಲ್ಲಾ ಬಿಲ್ಲವ ಯುವ ವೇದಿಕೆ ಗುರು ಸಂದೇಶದ ಸಾಮರಸ್ಯ ಜಾಥಾ ನಡಪಾದಂಡು. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ 107ನೇ ವರ್ಷದ ಜನ್ಮ ದಿನಾಚರಣೆಲೆ ಕೊಡು ಅರಿನ ಸಂದೇಶಲಿನ ಸಾಮಾನ್ಯ ಜನಕ್ಲೆಗಳ ಮುಟ್ಟವನ ಉದ್ದೇಶಡು ಒಡಿಪು ಜಿಲ್ಲಾ ಬಿಲ್ಲವ ಯುವ ವೇದಿಕೆದ ನೀಲಿಟ್ಟು ಗುರು ಸಂದೇಶದ ಸಾಮರಸ್ಯ ಜಾಥಾ ಐತಾರ ನಡತಂಡು. ಶಾಸಕರು ಯಶಪಾಲ್ ಎ ಸುವರ್ಣ,
ದುಮ್ಮದ ಶಾಸಕರು ರಘುಪತಿ ಭಟ್, ಸಮಾಜ ಸೇವಾ ಕಾರ್ಯಕರ್ತರು ನಿತ್ಯಾನಂದ ಒಳಕಾಡು ಸಂದೇಶ ಜಾಥಾಗೂ ಚಾಲನೆ ಕೊರಿಯರು. ಬನ್ನಂಜೆ ಬಿಲ್ಲವ ಸೇವಾ ಸಂಘದ ಆಫೀಸ್ದಲ್ಲಿ ಪಡೆದು ಪಿದಾಡ್ನ ಜಾಥಾ ಸಿಟಿ ಬಸ್ ಸ್ಟ್ಯಾಂಡ್ ಮಾರ್ಗ ಆದು ಕೋರ್ಟ್ ಮಾರ್ಗೋಡೆ ಆದು ಬ್ರಹ್ಮಗಿರಿ ಹಿಡಿದು ರಾಷ್ಟ್ರೀಯ ರಾಜಮಾರ್ಗ ಅಂಬಾಗಿಲ್ ಕರೆದು ಬನ್ನಂಜೆ ನಾರಾಯಣಗುರು ಸಭಾಭವನ ಮುಟ್ಟಪೋದು ಅಕೇರಿಯಾಂಡು. ಪಾಕಜನ ಬಿರಿವಿರಿ ಸಮಾಜದ ಬಂಧುಲು, ನಾಯಕರು, ಗುರುಮಂದಿರದ ಗುರುಕಾರ್ಯರು, ಪದಾಧಿಕಾರಿಗಳು, ನಾರಾಯಣ ಗುರುಕುಲಿನ ತತ್ವ ಪಾಲಕರು ಒಂದಿಟ್ಟು ಪಾಲ್ದೆ ತೊಂಡಿರು. ಲೋಕಸಭಾ ಸದಸ್ಯರು ಕೋಟ ಶ್ರೀನಿವಾಸ ಪೂಜಾರಿ, ವಿಧಾನ ಪರಿಷತ್ ಸದಸ್ಯರು ಬಿಕೆ ಹರಿಪ್ರಸಾದ್, ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ಕಟಪಾಡಿ ವಿಶ್ವನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಬಿಎನ್ ಶಂಕರ ಪೂಜಾರಿ, ಗುರುಬೆಳದಿಂಗಳು ಸಂಸದ ಗುರುಕಾರ್ಯರು, ವಕೀಲರು ಪದ್ಮರಾಜ್ ಆರ್ ಪೂಜಾರಿ ಪಾಲ್ದೆ ತೊಂಡಿರು. ಬಿಲ್ಲವ ಯುವ ವೇದಿಕೆದ ಜಿಲ್ಲಾ ಗುರುಕಾರ್ಯರು ಪ್ರವೀಣ್ ಎಂ ಪೂಜಾರಿ ದುಂಬಾಳ್ತಿರು ನಡತ್ನ ಸಾಮರಸ್ಯ ಸಂದೇಶ ಜಾಥಾ ಸಮಾಜದ ಜನಪ್ರತಿನಿಧಿಗಳ ಮೂಚಿ ಮುಖ್ಯ ಬೇಡಿಕೆಗಳನ್ನು ದುಂಬುದಿದ್ದೀರು. ಬೆಂಗಳೂರು ವಿಧಾನಸೌಧದ ಎದುರು ನಾರಾಯಣ ಗುರುಕುಲಿನ ಮೂರ್ತಿ ಸ್ಥಾಪನೆ, ನಾರಾಯಣ ಗುರುಕುಲಿನ ಜನ್ಮದಿನಾಚರಣೆದ ಪೊರ್ತುಡು ಶಾಲೆ ಕಾಲೇಜುಗಳು ನಾರಾಯಣ ಗುರುಕುಲಿನ ಸಂದೇಶನು ಜೋಕ್ಲಿ ತೆರಿಪಾವನ ಬೊಕ್ಕ ನಾರಾಯಣ ಗುರು ನಿಗಮ ಸ್ಥಾಪನೆಗೆ 500 ಕೋಟಿ ರೂಪಾಯಿ ನನದ ಬಜೆಟ್ ದೀವೋಡು ಎಂಚ ಬೇಡಿಕೆಯನ್ನು ಜನಪ್ರತಿನಿಧಿಗಳ ಎದುರುದಿದ್ದಿದೆ. ಜನಪ್ರತಿನಿಧಿಗಳು ಬೇಡಿಕೆಯನ್ನು ನಡಪಾದು ಕೊರ್ಪುನ ಭರವಸೆ ಕೊಡ್ತೀರು. ನಿಮ್ಮ ಕಾಲ ಮೇಲೆ ನೀವು ನಿಂತ್ಕೊಳ್ಬೇಕಾದ್ರೆ ನೀವು ಗುರುನಾರಾಯಣರವರ ಏನೇನು ತತ್ವ ಸಿದ್ಧಾಂತಗಳಿದೆ ಅದನ್ನು ಮೈಗೂಡಿಸ್ಕೊಂಡು ನಮ್ಮ ಮಕ್ಕಳಿಗೂ ಸಹ ಅದನ್ನು ಹೇಳಿಸಿ ಮುಂದೆ ಬರ್ತಕ್ಕಂಥ ಕೆಲಸ ಮಾಡಬೇಕು. ಯಾಕಂದ್ರೆ ನಮ್ದು ನಿಮ್ದೆಲ್ಲ ಆಯ್ತು. ನಮ್ಮದು ಕೋಟ ಶ್ರೀನಿವಾಸ ಪೂಜಾರಿ, ವಿನಯ್ ಕುಮಾರ್ ಸೊರಕೆ, ಸ್ವಲ್ಪ ಪದ್ಮರಾಜ್ ಅವರು ಇನ್ನೂ ಸ್ವಲ್ಪ ರಾಜಕೀಯ ಮಾಡ್ಬೋದು. ನಮಗೆಲ್ಲ ವಯಸ್ಸು ಆಗ್ತಾ ಇದೆ. ಮುಂದಿನ ನಿಮ್ಮ ಮಕ್ಕಳ ಉಜ್ವಲವಾದ ಭವಿಷ್ಯಕ್ಕೋಸ್ಕರ ನಿಮ್ಮ ಮಕ್ಕಳಿಗೆ ಬೇರೆ ಏನು ಹೇಳ್ಕೊಡೋದು ಬೇಕಾಗಿಲ್ಲ. ಏನು ನಾರಾಯಣ ಗುರುಗಳು ನಮ್ಗೆ ಹೇಳ್ಕೊಟ್ಟಿದ್ದಾರೆ ಅಷ್ಟನ್ನೇ ಪಾಲನೆ ಮಾಡಿ ಅವರ ಕಾಲ ಮೇಲೆ ಅವ್ರು ನಿಲ್ತಕ್ಕಂಥ ಕೆಲಸವನ್ನು ನೀವು ಮಾಡಿ ಅಂತ ಹೇಳಿ ತಮ್ಮಲ್ಲಿ ಕಳಕಳಿ ಪ್ರಾರ್ಥನೆ ಮಾಡಿ ಇವತ್ತು ಈ ಒಂದು ಅರ್ಥಪೂರ್ಣವಾದಂತಹ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ನಾನು ಅದಕ್ಕೆ ಬಿಲ್ಲವ ಯುವ ವೇದಿಕೆ ಉಡುಪಿ ಇದರ ಎಲ್ಲ ಅಧ್ಯಕ್ಷರುಗಳು ಹಾಗೆ ಪದಾಧಿಕಾರಿಗಳು ಸದಸ್ಯರನ್ನು ಹೃದಯಪೂರ್ವಕವಾಗಿ ಅಭಿನಂದಿಸುತ್ತಿದ್ದೇನೆ. ಈ ಒಂದು ನಮ್ಮ ದೇಶ ಇರ್ಬೋದು ಅಥವಾ ಜಗತ್ತು ಇರ್ಬೋದು, ಇವತ್ತು ಈ ಜನಾಂಗೀಯ ನಿಂದನೆಯಿಂದ ಹೊರಗಡೆ ಬಂದು ಶಾಂತಿ ನೆಲೆಸಬೇಕು ಅಂತಾದರೆ ಖಂಡಿತವಾಗಲೂ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ವಿಚಾರಧಾರೆಗಳು ಖಂಡಿತವಾಗಲೂ ಯಾವತ್ತಿಗೂ ಕೂಡ ಅನಿವಾರ್ಯ ಅಂತ ನಾನು ಹೇಳಲಿಕ್ಕೆ ಇಚ್ಛಿಸ್ತಿದ್ದೇನೆ. ಮುಂದಿನ ದಿವಸದಲ್ಲಿ ಇದೇ ರೀತಿ ನಾವು ಒಂದು ಗುರುಗಳ ಸಂದೇಶ ಜಾಥಾವನ್ನು ಮಾಡೋಣ. ಎಲ್ಲರಿಗೂ ಕೂಡ ಸಮಾನತೆಯನ್ನು ಸಾರೋಣ. ಒಂದು ಸಮಾನತೆ ಬರಬೇಕು ಅಂಥೇಳಿ ನಾವು ಏನೇ ಗುರುಗಳು ನಾವೊಂದು ಏನೊಂದು ಇಚ್ಛೆ ಇತ್ತು ಅದು ನಮ್ಗೆ ಮುಂದಿನ ದಿವಸದಲ್ಲಿ ಬರ್ತದೆ. ಅಸಮಾನತೆ ಹೋಗಬೇಕು, ಸಮಾನತೆ ಬರಬೇಕು. ಆ ದೃಷ್ಟಿಯಲ್ಲಿ ಮುಂದಿನ ದಿವಸದಲ್ಲಿ ಇನ್ನಷ್ಟು ದೊಡ್ಡ ಮಟ್ಟದಲ್ಲಿ ನಾವು ಈ ಒಂದು ಜಾಥಾವನ್ನು ಆಯೋಜಿಸೋಣ. ಹಾಗೆ ಈ ಒಂದು ಜಾಥಾಕ್ಕೆ ಒಂದು ಸಹಕಾರವನ್ನು ಕೊಟ್ಟಂಥ ಎಲ್ಲ ಬಿಲ್ಲವ ಸಂಘಗಳಿಗಾಗಿ ಮತ್ತು ನಮ್ಮ ಸಮಾಜ ಬಾಂಧವರಿಗೆ ಎಲ್ಲರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಧನ್ಯವಾದವನ್ನು ಹೇಳ್ತಾ ಇದ್ದೇನೆ. ಕುಡ್ಲದ ಅತ್ತಾವಡು 115ನೇ ವರ್ಷದ ಸಾರ್ವಜನಿಕ ಮಸೂಡಿಕೆ ಉಚ್ಚಯ ನಡೆತುಂಡು. ಅಂಗಾರೆ ಕಾಂಡೆ ಅತ್ತಾವರ ಅರಸುಮುಂಡತಾಯ ದೇವಸ್ಥಾನದ ಕೃಷ್ಣನ ಗುಡಿಡಿದು ಶ್ರೀಕೃಷ್ಣ ದೇವೇರ್ನ ಉಚ್ಚಯ ಮೂರ್ತಿನು ಉಮಮಹೇಶ್ವರ ದೇವಸ್ಥಾನಗೂ ಮೆರವಣಿಗೆ ಕನತ್ತೇರು. ತುಳುನಾಡಿಡೆ ಭಾರಿ ವರ್ಷದೊಳದಿಂಚ ನಡೆತೊಂದು ಬೈದ್ನ ಸಾರ್ವಜನಿಕ ಮಸೂಡಿಕೆದ ಉಚ್ಚಯ ಪಂಡವು ಅತ್ತಾವರದ ಉಚ್ಚಯ ಆದಂಡು. ಈ ಸರ್ತಿಗೂ 115ನೇ ವರ್ಷದ ದಾಖಲೆ ಮಲ್ತದಂಡು. ಅಂಗರೆ ಅತ್ತಾವರ ಮಸೂಡಿಕೆದ ಉಚ್ಚಯ ನಡೆತಂದಿದ್ದು ಕಾಂಡೆ ಶ್ರೀಕೃಷ್ಣ ದೇವೇರ್ನ ಉಚ್ಚಯ ಮೂರ್ತಿನ ಅರಸುಮುಂಡಂತಾಯ ದೇವಸ್ಥಾನದ ಕೃಷ್ಣದೇವೇರ್ನ ಗುಡಿಡಿದು ಮೆರವಣಿಗೆ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಕನತೀರು. ಅತ್ತಾವರ ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿ ಗುರುಕಾರ್ಯರು ಎ ಸುರೇಶ್ ಬಾಬು, ಪ್ರಧಾನ ಕಾರ್ಯಂತೇರು ಶರತ್ ಕುಮಾರ್, ಕಾರ್ಯಂತೇರು ಸುನೀಲ್ ಕುಮಾರ್ ಎಂ ಬೊಕ್ಕ ಮಾತ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತೇರು. ಪೊರ್ತುಕಂತ ನಡೆದ ಬೊಕ್ಕ ಕೃಷ್ಣದೇವೇರ್ನ ಉಚ್ಚಯ ಮೂರ್ತಿನು ಉಮಾಮಹೇಶ್ವರ ದೇವಸ್ಥಾನದ್ದು ನಂದಿಗುಡ್ಡದ ಕೋಟಿ ಚೆನ್ನಯ ಸರ್ಕಲ್ಗೆ ಕನತದು ಅಲ್ಪಡ್ದು ಮಸೂಡಿಕೆ ಉಚ್ಚಯದ ಮೆರವಣಿಗೆ ನಡೆತದುಂಡು.
ಕುಡ್ಲದ ಜಪ್ಪುಮುಗೀರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ನಿಲೆಟ್ 14ನೇ ವರ್ಷದ ಗಣೇಶೋತ್ಸವ ಲೆಕ್ಕಳು ಗೊಬ್ಬದ ಕೂಟ ಆಟಣೆ ಆದಿತ್ತನೆ. ಕ್ರೀಡಾ ಭಾರತದ ಜೊತೆ ಸೇರಿಗಳು ಜಪ್ಪುಮುಗೀರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ 14ನೇ ವರ್ಷದ ಗಣೇಶೋತ್ಸವ ಲೆಕ್ಕಡು ಗೊಬ್ಬದ ಕೂಟ ನಡಪಾಂಡು. ಇಡೀ ದಿನದ ಗೊಬ್ಬುಡು ಕಾಂಡಿಡ್ದ ಬಯ್ಯ ಮುಟ್ಟ ಸಾರ್ವಜನಿಕರಿಗೆ ಬೇತೆ ಬೇತೆ ಗೊಬ್ಬುಲಿನ ನಡಪಾದಿತ್ತೇರು. ಪೊಂಜಲಿಗೆ ಆಂಜಲಿಗೆ ಬೊಕ್ಕ ಜೋಕ್ಲಿಗೆ ಬೇತೆನೆ ಎಗ್ಗೆರಡು ವಾಲಿಬಾಲ್ ಥ್ರೋಬಾಲ್ ಬಲ್ ಒಯ್ಪುನ ಪಂತ ದಿದೀತೇರು. ದುಮದ ಮಂತ್ರಿ ಬಿ ನಾಗರಾಜ್ ಶೆಟ್ಟಿ ದುಂಬಾಳ್ತಿರು ನಡತ್ನ ಸಭಾಲೀಸಿನ ಉದ್ಯಮಿ ದಾಮೋದರ ಶೆಟ್ಟಿ ಬೊಕ್ಕ ಪ್ರೇಮಾ ದಾಮೋದರ ಶೆಟ್ಟಿ ಉದಿಪನ ಮಲ್ತೇರು. ವಾಲಿಬಾಲ್ ಪಂತೊನ್ಲ ಆಕ್ಲು ಉದಿಪನ ಮಂತದು ಎಡ್ಡೆ ಬೈಕೇರು. ನಾಗರಾಜ್ ಶೆಟ್ಟಿ ಗುರ್ಕಾರ್ಮಿದ ಭಾಷಣ ಮಲ್ತದು ಧಾರ್ಮಿಕ ಆಚರಣೆಲು ಜನಕ್ಲಿನ ಒಟ್ಟು ಸೇರಾಂಡು ಗಣೇಶೋತ್ಸವ ಕೃಷ್ಣಾಷ್ಟಮಿ ಸಾರ್ವಜನಿಕವಾದ ಆಚರಣೆ ಮಲ್ಪನವು ಎಡ್ಡೆ ಸಂಗತಿಯಿಂದ ಪಂಡೇರು. ಜಪ್ಪುಮುಗೀರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಗುರ್ಕಾರ್ಯರು ನಾಗೇಂದ್ರ ಕುಮಾರ್ ಬೊಕ್ಕ ಪದಾಧಿಕಾರಿಲು ಸದಸ್ಯರು ಪಾಲ್ಗೊಂಡಿರು. ಐನ್ ಮಾತ ಪೊರ್ಲುಡು ಆ ದೇವರು ಗಡಿಯಾದ ಪೊರ್ತು ಮಾತ ವಿಶೇಷವಾದ ಒಟ್ಟು ಸೇರಿನ 10 ಜೋಕುಲು 1 ಜೋಕುಲು ಸೇರಿದು ಒಂಜಿ ತೀರ್ಪುಗಾರಿಕೆಗೆ ಅನುಮತಿ ಕೊರೊಂದಿಲ್ಲರು ಅಂಚನೆ ವಿದ್ಯಾವಾದ ಪ್ರಕಾಶ್ ಓರಿ ಮಂತದಲ್ಲರಿ ಮೂಜಿ ವಿಭಾಗಡು ಸ್ಪರ್ಧೆ ನಡಪೆರುಂಡು. ಈ ದೇಶಡು ನಮ್ಮ ಎತ್ತಿರಾತ ಸಂಸ್ಕೃತಿ ಬೇತೇರಲಜ್ಜಿ ಮೊರಡಿ ಮಾತಾಡಿಗಳು ಟಿವಿ ತಗೊಂಡಿದ್ದಾರೆ. ನಮ್ಮ ಪ್ರಧಾನಮಂತ್ರಿ ರಷ್ಯಾಗೆ போயிரு ಉಕ್ರೇನ್ಗೆ போயிரு ಅಲ್ತ ಪ್ರಧಾನಮಂತ್ರಿನ ಆರಾಧ ಬತ್ತನಕ ಅವರಿಗೆ ಕೇಂದ್ರಿಗೆ ಅವು ದಾಯಾರ ಆರಾಧ ಬತ್ತಿನಿಂದು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರು ಐಕ್ ಭಾರಿ ಪೊರ್ಲದ ಉತ್ತರ ನಮ್ಮ ಎಕ್ಸ್ಟರ್ನಲ್ ಅಫೇರ್ ಮಿನಿಸ್ಟರ್ ಜೈಶಂಕರ್ ಪಂಡಿತಾರ ಮನ್ನಗ ಎಂಕಲ ದೇಶದೊಂದು ವಿಶಿಷ್ಟವಾದ ಒಂದು ಸಂಸ್ಕೃತಿ ನಮ್ಮ ಆತ ಹೃದಯಗೆ ಟಚ್ ಮಾಡ್ಬಿಡ ಆತ ನಮ್ಮ ಪ್ರೀತಿ ವಿಶ್ವಾಸ ಉಪ್ಪುಡು ಬಂದ ದೃಷ್ಟಿಡು ಆ ಆಲಿಂಗನ ಆತನ ಆ ಒಂದು ವಿಶೇಷವಾದ ಹಕ್ ಮಾಡ್ಬಿಡೋ ಒಂದು ಕಾರ್ಯಕ್ರಮ ನಮ್ಮ ದೇಶದ ವಿಶೇಷ ಪಂಡೇರು. ಕದ್ರದ ಶ್ರೀಕೃಷ್ಣ ಜನ್ಮ ಮಹೋತ್ಸವ ಸಮಿತಿದ ನಿಲೆಟ್ ಅಂಗಾರೆ ಸಾರ್ವಜನಿಕ ಮಸರುಡಿಕೆದ ಉಚ್ಚಯ ನಡೆತುಂಡು. ಸೋಮವಾರ ಬಯ್ಯಗ್ ಶ್ರೀಕೃಷ್ಣ ದೇವೇರ್ನ ಮೂರ್ತಿನ ಕದ್ರದ ಶ್ರೀ ಜಯಮಾರುತಿ ಭಜನಾ ಮಂದಿರೊಡದು ಕದ್ರ ಕಂಬಳ ಕೈತಲ್ದ ಗೋಪಾಲಕೃಷ್ಣ ಮಠಕ್ಕೂ ಮೆರವಣಿಗೆ ಕನತ್ತೇರು. ತುಳುನಾಡೋರ್ ಮೇಲ ಸೋಮವಾರ ಶ್ರೀಕೃಷ್ಣ ದೇವಿರು ಪುಟ್ಟುನ ಅಷ್ಟಮಿ ಪರ್ಬ ನಡೆಸದಿತ್ತದೆ. ಅಂಗಾರೆ ಮಸರುಡಿಕೆದ ಉಚ್ಚಯ ನಡೆತುಂಡು. ಕದ್ರದ ಶ್ರೀಕೃಷ್ಣ ಜನ್ಮ ಮಹೋತ್ಸವ ಸಮಿತಿದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಸಂಭ್ರಮ ಸೋಮವಾರ ನಡೆತುಂಡು. ಬಯ್ಯ ಕದ್ರದ ಶ್ರೀ ಜಯಮಾರುತಿ ಭಜನಾ ಮಂದಿರದು ಶ್ರೀಕೃಷ್ಣ ದೇವೇರ್ನ ಶ್ರೀಗಂಧದ ಬುಳ್ಳಿ ಮುಚ್ಚಿಗೆದ ಮೂರ್ತಿ ಬುಕ ಮಂಟಪನು ಮಂದಿರದ ಭಜನಾ ಕೂಟದಕ್ಕಿನ ಭಜನದ ಒಟ್ಟಿಗೂ ಮೆರವಣಿಗೆ ಕದ್ರ ಕಂಬಳದ ಕೈತಲು ಉಪ್ಪನ ಶ್ರೀ ಗೋಪಾಲಕೃಷ್ಣ ಮಠಕ್ಕ ನತ್ತೇರು. ರಾತ್ರಿ ಅಷ್ಟಮಿ ಪರ್ಬದ ಮಾಪೂಜೆ ಮಲ್ತೇರು. ಶ್ರೀಕೃಷ್ಣ ಜನ್ಮ ಮಹೋತ್ಸವ ಸಮಿತಿ ಕದ್ರದ ಗುರ್ಕಾರ್ಯರು ಗೋಕುಲ್ ಕದ್ರಿ, ಪ್ರಧಾನ ಕಾರ್ಯಂತರ ಆನಂದ ಕದ್ರಿ, ಕೋಶಾಧಿಕಾರಿ ಸಂದೀಪ್ ಕದ್ರ ಕಂಬಳ, ಒತ್ತುಗುರ್ಕಾರ್ಯರು ಸುಧಾಕರ್ ರಾವ್ ಪೇಜವರ, ಕೆಜಿ ದೇವಾಡಿಗ, ಕಿರಣ್ ಕುಮಾರ್ ಜೋಗಿ, ಎಂ ಸತ್ಯನಾರಾಯಣ ರಾವ್, ಬಾಲಕೃಷ್ಣ ಕದ್ರಿ, ಕೇಶವ ಕದ್ರಿ, ರವಿಕುಮಾರ್ ಕದ್ರಿ, ಮೋಹನ್ ಕೊಪ್ಪಳ ಕದ್ರಿ, ಅಶೋಕ್ ಡಿಕೆ, ಸುಧೀರ್ ಕದ್ರಿ ಮಾರ್ಕೆಟ್ ಪಾಲ್ಗೊಂಡಿರು. ಆ ಗೋಪಾಲಕೃಷ್ಣ ದೇವರ ದಿವ್ಯ ಸನ್ನಿಧಾನ ಸೇರುವಂದಿನ ಒಂದು ಗೋಪಾಲಕೃಷ್ಣ ದೇವರ ಬಾಲ ಗೋವಿಂದ ಗೋವಿಂದ ಬ್ರಹ್ಮಣ್ಯ ದೇವಾಯ ಸದಾ ಮಂಗಲಪ್ತನ್ನು ಅನುಗ್ರಹಿಸಿ ಲಕ್ಷಣವಂತ ಕಾಪಾಡಿದ್ದೀನಿ. ಆ ಗೋಪಾಲಕೃಷ್ಣ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನ ಮಂಗಲಂ ದೇವಕಿ ಪುತ್ರರು ಮಂಗಲಂ
ನೆನೆತೆ ನಡೆದಿಲ್ಲ ಅತಿಶಯೋಕ್ತಿಯಾದ ಪೊರ್ನುಡು ಆ ಉತ್ಸವವನ್ನು ಕಣ್ಣು ಜಿಂಜಾವತ್ತಿನ ಸೌಭಾಗ್ಯ ಸರ್ವೇರಗಳ ಪ್ರಾಪ್ತಿಯಾದೆ ನಮ್ಮ ಮನಸ್ಸಿನ ಸಂಕಲ್ಪನ ಕೈಗೂಡಾದೆ ನಮ್ಮನ್ನು ಸದಾಕಾಲ ರಕ್ಷಣೆ ಮಾಡ್ತದೆ ನಂಗೆ ಮಾತೆರೆಗಳ ದೇವರು ಕೊರ್ನಾಥ ಸಮಯದ ಬದುಕಡೆ ಒಂದು ನೆಮ್ಮದಿದ ಬದುಕನ್ನು ಕೊರತು ನಮ್ಮನ್ನು ರಕ್ಷಣೆ ಮತ್ತು ಕಾತನು ಬರಡು ಮಾಡದೆ ಪ್ರಸನ್ನ ಕಾರಡು ಕೃಷ್ಣನ ಸನ್ನಿಧಾನವು ಶರಣಾದ ಮನಪನಂಚಿನ ಅನಂತಾನಂತ ಪ್ರಾರ್ಥನೆ ಸಪರಿವಾರ ಶ್ರೀ ಗೋಪಾಲಕೃಷ್ಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಸಮರ್ಪಯಾಮಿ. ಬಂಟ್ವಾಳ ತಾಲೂಕು ಮೊಡಂಕಾಪುದ ಸ್ವಾಮಿ ವಿವೇಕಾನಂದ ಯುವಕ ಸಂಘ ಬುಕ್ಕ ಅಯ್ಯಪ್ಪ ಮಂದಿರದ ಒಟ್ಟು ಸಿರಿಗೆಡೆ ಐತಾರ 37ನೇ ವರ್ಷದ ಮಸರುಡಿಕೆ ಉಚ್ಚಯದಲೆಕ್ಕಡು ಮೊಡಂಕಾಪು ಕೆಸರ್ದ ಕಂಡೋಡು ಕುಸಲ್ದ ಗೊಬ್ಬು ನಡತದೆ. ಬಂಟ್ವಾಳ ತಾಲೂಕು ಮೊಡಂಕಾಪುದ ಸ್ವಾಮಿ ವಿವೇಕಾನಂದ ಯುವಕ ಸಂಘ ಬುಕ್ಕ ಅಯ್ಯಪ್ಪ ಮಂದಿರದ ಒಟ್ಟು ಸಿರಿಗೆಡೆ ಐತಾರ 37ನೇ ವರ್ಷದ ಮಸರುಡಿಕೆ ಉಚ್ಚಯದಲೆಕ್ಕಡು ಕರಿದುಪುಯಿನ ವಿಠಲಶೆಟ್ಟಿ ಗೋಳಿನೆಲ ಮೇರಿನ ಕಂಡೋಡು ಮೊಡಂಕಾಪು ಕೆಸರ್ದ ಕಂಡೋಡು ಕುಸಲ್ದ ಗೊಬ್ಬು ಅಟ್ಟಣೆ ಮಲ್ತಿದ್ದೇರು. ಸಂಘದ ಪ್ರಶಾಂತ್ ಮಾಂತೆರೆಲ್ನ ಎದುಕೊಂಡಿರು. ಸಂಘದ ಗುರ್ಕಾರ್ಯರು ಸುನೀಲ್ ಕುಂದರ್ ಗುರ್ಕಾರ್ ಮಿಡಿದು ಬಿನ್ನೇರು ಒಟ್ಟು ಸೇರಿದು ತುಡರು ಬೋಳ್ಪ ಪೊತ್ತಾದು ತಾರೆದ ಕೊಂಬು ಆರಳಿತದು ಮೊಡಂಕಾಪು ಕೆಸರದ ಕಂಡೋಡು ಕುಸಲ್ದ ಗೊಬ್ಬು ಉದಿಪನ ಮಲ್ತೇರು. ಕಂಡುಗು ಆರತಿ ಪತ್ತದು ಪುನೀಟ್ ತಾರ ಇದರ್ತ ನಡೆದ ಬೊಕ್ಕ ಗೊಬ್ಬುಲು ಶುರುವಾಂಡೆ. ಕಂಡದ ಇತ್ತದ ಯಜಮಾಂದಿ ಜಯಶ್ರೀ ವಿಠಲ ಶೆಟ್ಟಿ, ರಂಗಭೂಮಿ ಕಲಾವಿದಿರು ಮನೀಶ್ ಶೆಟ್ಟಿ, ಉದ್ಯಮಿ ಸಂಜೀವ ಶೆಟ್ಟಿ, ಮಾರಪ್ಪ ಗುರುಸ್ವಾಮಿ, ಶಿವಾನಂದ ಮೊಡಂಕಾಪು, ಸಂಘದ ದುಂಬದ ಗುರುಕಾರ್ಯರು ಕಮಲಾಕ್ಷ ಅಮಟಾಡಿ, ಚಿದಾನಂದ ಚಿತ್ತಾರ, ವಿಠಲ ಶೆಟ್ಟಿಯರ ನಮಗೆ ರಾಕೇಶ್ ಶೆಟ್ಟಿ, ಕಲಾವಿದಿರು ಸೂರಜ್ ಶೆಟ್ಟಿ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡೇರು. ಬಯ್ಯಗು ಗೊಬ್ಬುದ ಮುಗಿತೆರಡು ಗೊಬ್ಬುಗು ಕಂಡವದ ಗಾಯನ ಜಯಶ್ರೀ ಶೆಟ್ಟಿ ಬುಕ್ಕ ಅರ ನಮಗೆ ರಾಕೇಶ್ ಶೆಟ್ಟಿಯರಿಗೆ ಸಮ್ಮನದ ಮರ್ಯಾದೆ ಮಲ್ತೀರು. ಸ್ವಾಮಿ ವಿವೇಕಾನಂದ ಯುವಕ ಸಂಘ ಬುಕ್ಕ ಅಯ್ಯಪ್ಪ ಮಂದಿರದ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತೇರು. ಹಳೆಯಂಗಡಿ ಕೈತಲ್ದ ಪಾವಂಜಿ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ದೇವಸ್ಥಾನಗಳು ಶ್ರೀ ಕೃಷ್ಣಾಷ್ಟಮಿದ ಆಚರಣೆ ಮಾಡ್ತೀರು.
ನವಕ ಪ್ರಧಾನ ಕಲಶಾಭಿಷೇಕ ಕೃಷ್ಣದೇವರಿಗೆ ತೊಲಸಿದ ಅಲಂಕಾರ ಸೇರಿದು ಬೇತೆ ಬೇತೆ ಸಿಂಗಾರ ಅಷ್ಟವಧಾನ ಯಕ್ಷಗಾನ ಪೂಜೆ ನಡಪಾಯರು. ಹಳೆಯಂಗಡಿದ ಪಾವಂಜೆ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ಮಲ್ತೇರು. ದೇವಸ್ಥಾನಡು ನವಕ ಪ್ರಧಾನ ಕಲಶಾಭಿಷೇಕ ನಡತಂಡು ಕೃಷ್ಣದೇವರಿಗೆ ತುಳಸಿ ಅಲಂಕಾರ, ನವಧಾನ್ಯ ಅಲಂಕಾರ, ಭಕ್ಷ್ಯ ಅಲಂಕಾರ, ಪರಂಪರೆದ ಯಕ್ಷಗಾನ ವೇಷ ಅಲಂಕಾರ, ಸಾರೋಡ್ದೆಚ್ಚ ಉಂಡೆ ಚಕ್ಕುಲಿ ಅಲಂಕಾರ ವಿಶೇಷವಾದ ಗುಮನ ಒಯ್ತಂಡು ಸಾಮವೇದ ಪಾರಾಯಣ, ಯೋಗ ಪ್ರದರ್ಶನ, ಪುರಲ್ ಉರಿಪುನ, ಭಜನಾ ಸಂಕೀರ್ತನೆಡೆ ವಿಶೇಷ ಆರಾಧನೆ ಮಲ್ತಿರು. ದೇವರಿಗೆ ಯಕ್ಷಗಾನ ಪೂಜೆ, ಗಿಟಾರ್ ಸಂಗೀತ, ಹರಿಕಥಾ ಸತ್ಸಂಗ, ಸ್ಯಾಕ್ಸೋಫೋನ್ ಸಂಗೀತ, ಕೃಷ್ಣನ ವೇಷಪಾಡ್ನ ಜೋಕ್ಲಿಡ್ದು ಮಸರುಡಿಕೆ ಉಚ್ಚಯ, ಗೋಪಾಲಕೃಷ್ಣ ಪಾಂಡುರಂಗ ಸ್ವಾಮಿಗೆ ಅಷ್ಟಾವಧಾನ ಸೇವೆ ಸೇರಿದು ಮಾಪೂಜೆ ಮಲ್ತಿರು. ಭಕ್ತರಿಗೆ ನೂರ್ಪ್ರಸಾದ ಅಟಣೆ ಆದಿತ್ತಂದು ಪಾವಂಜಿ ದೇವಸ್ಥಾನದ ಧರ್ಮದರ್ಶಿ ಯಾಜಿ ನಿರಂಜನ ಭಟ್ರು, ಆಡಳಿತ ಮುಕ್ತೇಸರರು ಶಶೀಂದ್ರ ಕುಮಾರ್ ಬುಕ್ಕ ಸದಸ್ಯರಿ ಪೊರ್ತುಡಿತ್ತೇರು. ಪುರಾಣಗಳಲ್ಲಿ ಕಥೆಗಳಲ್ಲೆಲ್ಲ ಕೇಳ್ತೇವೆ. ಹಾಗೆ ನಾವು ಎಲ್ಲರೂ ಮನೆಗಳಲ್ಲೂ ಆಚರಿಸ್ತೇವೆ. ಮಕ್ಕಳನ್ನೆಲ್ಲ ಸೇರಿಸಿ ಸ್ಪರ್ಧೆಗಳೊಂದಿಗೆ ಈ ಅಲಂಕಾರದಲ್ಲಿ ಈ ರೀತಿಯ ಒಂದು ವಿಶೇಷತೆಯನ್ನು ಸೇರಿಸಿಕೊಂಡದ್ದು. ಹಾಗೆ ಈ ವಿಶೇಷವಾದ ತಿಂಡಿಗಳನ್ನು ಅಲಂಕಾರ ಮಾಡಿದಾಗ ಒಂದಾಗುವ ಸಂತೋಷ ನೋಡುವವರಿಗೆ ತುಂಬ ಸಂತೋಷ ಆಗುತ್ತೆ. ತಿನ್ನುವವನು ಅವನು ಪ್ರೀತಿಯಿಂದ ಅದನ್ನೆಲ್ಲ ಪ್ರಸಾದವಾಗಿ ಕೊಡುವವನು. ಹಾಗೆ ನಾವು ಸೇವಿಸುವವರಿಗೂ ಕೂಡ ಅದರಲ್ಲಿ ವಿಶೇಷವಾದ ಒಂದು ಆಕರ್ಷಣೆ ಉಂಟಾಗಿ ಹಿಂದಿನವರು ಕಷ್ಟಪಟ್ಟು ಎಂತಹ ತಿಂಡಿಗಳನ್ನೆಲ್ಲ ಮಾಡ್ತಾ ಇದ್ರು, ಅದನ್ನು ದೇವರಿಗೆ ಅರ್ಪಿಸುವ ಮೂಲಕ ಎಲ್ಲರಿಗೆ ಹಂಚುವ ಕೆಲಸ ಹೇಗೆ ನಡೀತಾ ಇತ್ತು, ಇದನ್ನು ನಾವು ನೋಡ್ತೇವೆ. ಒಡಿಪು ಶ್ರೀಕೃಷ್ಣ ಮಠದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ವಿಟ್ಲಪಿಂಡಿ ಉಚ್ಚಯದಲ್ಲಿ ಕೊಡು ಒಡಿಪು ನಗರಡು ಸಾದಿ ಬೀದಿಲು ಬೇತೆ ಬೇತೆ ವೇಷಲು ಗುಮನ ಹೋಯ್ತಂದುಲ್ಲ. ಸಮಾಜ ಸೇವೆಗಾದ ವೇಷಪಾಡುನ ರವಿಕಟಪಾಡಿ ಕೂಟ ಈ ಸರ್ತಿಲ ವೇಷಪಾಡದಲ್ಲಿ. ದಕ್ಷಿಣ ಕನ್ನಡ ಜಿಲ್ಲೆ ಸೇರಿನಂಜ ತುಳುನಾಡು ಮಾರ್ನಿಮಿಗೆ ವೇಷಪಾಡುನ ಸಂಸ್ಕೃತಿ ಸಂಪ್ರದಾಯ ಉಂಡು. ಆಂಡ ಒಡಿಪು ನಗರಡು ಶ್ರೀಕೃಷ್ಣ ಮಠದ ಅಷ್ಟಮಿ ವಿಟ್ಲಪಿಂಡಿ ಉಚ್ಚಯದಲ್ಲಿ ಕೊಡು ವೇಷಪಾಡುನ ಸಂಪ್ರದಾಯ ಉಂಡು. ಈ ಸರ್ತಿದ ಅಷ್ಟಮಿ ಉಚ್ಚಯವು ಒಡಿಪು ನಗರದ ಔಲವುಲು ಪಿಲಿಯೇಸ ಸೇರಿನಂಚ ಬೇತೆ ಬೇತೆ ವೇಷ ಗುಮನ ಹೋಯ್ತಂದುಂಡು. ಸಮಾಜ ಸೇವೆದ ಎಡ್ಡೆ ಉದ್ದೇಶದಿ ಒಂದು ಅಷ್ಟಮಿಗೆ ವೇಷಪಾಡುನ ರವಿ ಕಟಪಾಡಿ ಬುಕ ಕೂಟದಾಗ್ಲಿ ಈ ಸರ್ತಿಲ ವೇಷಪಾಡ್ದೇರು. ಕಾರಣ 10 ವರ್ಷ ಹಿಡಿದು 1,20,00,000 ರೂಪಾಯಿನ ಬಡವೇರಿ ಹುಷಾರಿಜ್ಜಂದನಕ್ಲೆ ಕೊರ್ತುನ ರವಿ ಕಟಪಾಡಿ ಈ ಸರ್ತಿಲ ವೇಷಪಾಡ್ದು ಬಡವೇರ್ನ ಮೂವೇರು ಜೋಕ್ಲೆಗೆ ಸಹಾಯಕಾಯಿ ಒದಗಾಯರುಳ್ಳೇರು. ಈ ಸರ್ತಿದ ಬೊಕ್ಕೊಂಜಿ ವಿಶೇಷತೆ ಪಂಡ ಕಟಪಾಡಿ ಪರಿಸರದ ಶಾಲೆಲೆಗೆ ಹೋದು ಅರಣ ವೇಷದ ಪ್ರದರ್ಶನ ಮಲ್ತದೇರು. ಶಾಲೆ ಬರೋ ಕಲ್ಪವನಕ್ಲು ಆತ್ಮೀಯವಾದ ಇದ್ಕೊಂಡಿರು ವೇಷ ತುದು ಜೋಕ್ಲೆಗಳ ಭಾರಿ ಖುಷಿ ಆತಂಡು ಈ ಸರ್ತಿ ಅವತಾರ 2 ಸಿನಿಮಾದ ವೇಷ ಪಾಡ್ದಿತ್ತದು ದೋಸ್ತಿಲು ಅರಣ ಒಟ್ಟುಗಿತ್ತೇರು. ಪ್ರತಿ ವರ್ಷ ಎಲ್ಲ ಅಷ್ಟಮಿ ಬನ್ನಾಗ ಎಂಕ್ಲು ಹೊಸ ರೀತಿಯ ವೇಷ ಪಾಡೊಂದು ಬರೋಂದುತ್ತ. ಈ ಸರ್ತಿ ಏನು 13 ವರ್ಷದ ಪಿರಿಯಡ್ ಪಾಡ್ದಿನ ವೇಷನೇ ಪಾಡೊಂದಿಲ್ಲ ಅವತಾರ್ 2 ಅಂಚಸದು ಎನ್ನೊಟ್ಟು ಎನ್ನ ಫ್ರೆಂಡ್ಲೊಲ್ಲೇರು ಆಶಿಕ್ ಪಾಂಡದು. ಈ ವೇಷನ ಎಂಕ್ಲೊಂಜಿ ಪಕ್ಕಿದ ಮಿತ್ತು ಕುಲ್ಲುದು ಪ್ರದರ್ಶನ ಕೊರಡು ಪನೊಂದಿಲ್ಲ. ಈ ಪ್ರದರ್ಶನ ಈ ವೇಷದಾಯ ಪಾಡ್ದೆ ಬಂಡ ಡ್ರ್ಯಾಗನ್ದ ವೇಷ ಪಾಡ್ದು ಸ್ಕೂಲ್ ಪೊಂಡು ಜೋಕುಲು ಪೋಡ್ತೊಂಬೇರು ಪಂಡ ಒಂಜಿ ಕಾರಣಕ್ಕೋಸ್ಕರ ಈ ಅನಿಮೇಷನ್ ಫಿಲ್ಮ್ದ ಅವೇನು ನಾನು ಕುಡರ ಪಾಡೊಂದಿಲ್ಲ. ಅದೇ ಪಂಡ ನಾನು ಈ ಸರ್ತಿ ವೇಷ ಪಾಡ್ದು ಪ್ರತಿ ಒಂಜಿ ಹೆಚ್ಚಿನ ಶಾಲೆಗೆ ವಿಸಿಟ್ ಕೊರೊಂದಿಲ್ಲ. ಅದೇ ಪಂಡ ಆ ಜೋಕುಲ್ನ ಎದುರೊಂಜಿ ಅರ್ಧ ಗಂಟೆ ಎಂಕಲ ಪ್ರದರ್ಶನ ಕುರಿತು ಬೊಕ್ಕ ಉಡುಪಿದಂಚಿ ಪೋಡು ಬಂದು ನಿರ್ಧಾರ ಮಲ್ದ. ಅಂಚಸರದು ಮಾತಿರ್ಲ ಎಡ್ಡೆ ರೀತಿಯ ಎಂಕಲಿ ಸಹಕಾರ ಕೊರಡು ಬಂದು ಅನ್ನಿಕಲ್ಡ ಮಾತಾಡ ವಿನಂತಿ ಮಂತೊಂದಿಲ್ಲ. ಪ್ರತಿ ವರ್ಷ ಎಂಕಲ್ ಟ್ಯಾಬ್ಲೆಟ್ ಬಂದು ಈ ಸರ್ತಿ ಆ ಟ್ಯಾಬ್ಲೆಟ್ ಮಿತ್ತು ಒಂಜಿ ಪಕ್ಕಿ ಮಲ್ದ ಅವೇ ಒಂಜಿ ನೆತ್ತ ವಿಶೇಷತೆ ಎಂಕಲ ಪಕ್ಕಿದ ಮಿತ್ತು ಕುಲ್ಲುದು ಇಡೀ ಊರು ಸುತ್ತು ಬರಡು ಮಾಡೋದು ನಿರ್ಧಾರ ಮಲ್ದ. ಅಂಚನೆ ಅವೇ ಪೂರ ಊರು ಸುತ್ತು ಬರಡು ಮತ್ತೆ ಎಂಕಲ್ ಶಾಲೆಗೆ ವಿಸಿಟ್ ಕೊರಡು ಬಂದು ಎಂಕಲ ಟೀಮ್ ನಿರ್ಧಾರ ಮಲ್ದನು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೆಲು.